ತುಳುನಾಡ ರಕ್ಷಣಾ ವೇದಿಕೆಯು ಕಳೆದ 13 ವರ್ಷಗಳಲ್ಲಿ ಹಲವಾರು ಜನಪರ ಕೆಲಸ ಕಾರ್ಯಗಳನ್ನು ಮಾಡುತ್ತಾ ಬಂದಿದೆ. ಈ ನಿಟ್ಟಿನಲ್ಲಿ ತುಳುನಾಡ ರಕ್ಷಣಾ ವೇದಿಕೆ ಉಡುಪಿ ಘಟಕ ವತಿಯಿಂದ ಆಟಿಡೊಂಜಿ ದಿನ ಕಾರ್ಯಕ್ರಮವನ್ನು ಆಯೋಜಿಸಲಾಗಿದ್ದು, ಇದರ ವಿಜ್ಞಾಪನ ಪತ್ರವನ್ನು ಜೈನ ದಿಗಂಬರ ಮಠ ಮೂಡಬಿದಿರೆ ಜಗದ್ಗುರು ಪರಮಪೂಜ್ಯ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ವರ್ಯ ಮಹಾಸ್ವಾಮೀಜಿಯವರ ದಿವ್ಯ ಹಸ್ತದಿಂದ ಬಿಡುಗಡೆಗೊಳಿಸಿ ಆಶೀರ್ವಚನ ನೀಡಿದರು. ಓಂಕಾರ ಸ್ವರೂಪ ಇರಲ್ಲ, ಅರಂತೇರ್ ಸಿದ್ಧ ಇರಲ್ಲ, ಒಕ್ಕ ಪಾರ್ಶ್ವನಾಥ ಸ್ವಾಮಿಗಳ ಮುಂತ ನಮ್ಮನ ತುಳುನಾಡದ ಅಪ್ಪೆಲ್ಲ ವಿಶೇಷವಾದ ಅಂಬಿಕಾ ಕುಷ್ಮಾಂಡಿ ದೇವಿಲ್ಲ ನೆನತೊಂದು ನಮ್ಮ ಪಗ್ಗು ಬೇಷ ಕಾರ್ತಿಲ ಆಟಿ ಪಂಪಿನ 5ನೇ ತಿಂಗಳು ಪಂಚಮಂ ಕಾರ್ಯಸಿದ್ಧಿ ಅಂತೇಳಿ ಈ ಕುದರೆಡು ತುಳುನಾಡ ರಕ್ಷಣಾ ವೇದಿಕೆ ತೆಗೆದು ಆಟಿ ಡೊಂಜಿ ದಿನ ಬಂದದ್ದು ನಮ್ಮನ್ನ ಉಡುಪಿ ಲಯನ್ಸ್ ಕ್ಲಬ್ ಬ್ರಹ್ಮಗಿರಿಗೆ ಒಂದು ಕಾರ್ಯಕ್ರಮವನ್ನು ಪಾಡೊಂದಿರು. ಆ ಕಾರ್ಯಕ್ರಮ ವಿಶೇಷವಾದ ಶಾಲಾ ಜೋಕುನ ನಲಿಕೆ ಸಭೆ ಲೇಸು ಆಟಿದ ಉಣಸು ಬೊಕ್ಕ ಲೇಸಿಡು ಗೆಂದಿನಗರಿಗೆ ತಮ್ಮನ ಇಂಚಿನ ಮಾಂತ ಕಾರ್ಯಕ್ರಮ ಭಾರಿ ಪುರ್ಲಾದ ನಡಪಾಡು. ಎಂಕಲ್ನ ತುಳುನಾಡು ರಕ್ಷಣಾ ವೇದಿಕೆ ವಿಶ್ವ ತುಳು ಸಮ್ಮೇಳನವು ವಿಶೇಷವಾಯಿನ ಆಸ್ತಿಯನ್ನು ಬೊಕ್ಕ ಸಂಪೂರ್ಣವಾಯಿನ ತ್ಯಾಗನು ಮಲ್ತದ್ದು ಭಾರಿ ಪುರ್ಲುದ ಕಾರ್ಯಕ್ರಮವನ್ನು ಉಜಿರೇಡು ಮಲ್ಪರ ಕಾರಣೀಭೂತರಾಗೇವೆ. ಅವು ತಂದೆ ನಮ್ಮನ ಜಿಲ್ಲೆದ ಬೇತೆ ಬೇತೆ ಕಡೆಟ್ ವಿಶೇಷವಾಯಿನ ಧರ್ಮ ಜಾಗೃತಿ ಮಲ್ಪುನ ಕೆಲಸವನ್ನು ಮಲ್ತೊಂದಿದ್ದೇವೆ. ತುಳು ಸೂರ್ಯ ಪತ್ರಿಕೆದ ಮೂಲಕ ದೇಶಡು ವಿಶ್ವಡು ತುಳು ಭಾಷೆದ ಒಂಜಿ ಬುಲೆಚ್ಚಿಲ್ಗಾದು ಮಸ್ತ್ ಎಡೆನೆ ಬೆನ್ಪುನಂಚಿನ ಒಂಜಿ ಸಂಘಟನೆ. ಅಂಚಾದ ಆ ಸಂಘಟನೆದ ಅಧ್ಯಕ್ಷರಿಗೆ ಬೊಕ್ಕ ನಮ್ಮನ ಉಡುಪಿದ ಮಾಂತ ತುಳು ಕಾರ್ಯಕರ್ತರನಕ್ಲೆಗ್ ಎಂಕ್ಲು ವಿಶೇಷವಾದ ಅಕುಲು ಕೊರೋನಾ ಕಾಲದ 2 ವರ್ಷ ಮಣಿಪಂದೆ ಮಸ್ತ್ ಸೇವೆಯನ್ನು ಮಲ್ತೊಂದು ಬಂಗುಡಿನಕ್ಲೆಗ್ ಬಡವರಿಗೆ ಮಾಂತರಿಗ್ಲ ಮಧ್ಯಾಹ್ನದ ನುಪ್ಪು ಅಂಚನೆ ಬೇತೆ ಬೇತೆ ರೀತಿಯ ಒಣಸಿಗೆ ಬಡಿತನ ಆಹಾರಕ್ಕೂ ಬಡಿತನ ಔಷಧಕ್ಕೂ ಬಡಿತನ ಅಂಚಿನ ಸಹಕಾರವನ್ನು ನಿರಂತರ ಕೊರಬಹುದು. ಹೂವೇ ರೀತಿಯ ಫಲಾಪೇಕ್ಷೆಗಳನ್ನು ನಿರೀಕ್ಷೆ ಮಲ್ಪಂದೆ ಸೇವೆನೇ ಎಂಕಲ್ನ ಧರ್ಮ ಅಂತಂದಿದ್ದು ತುಳುನಾಡದ ರಕ್ಷಣೆಗಾದ ಸೂರ್ಯ ಚಂದ್ರನ ಕೆಂಪು ಕಲ್ಲರ್ದ ಧ್ವಜನು ನಮ್ಮ ಧ್ವಜ ಅಂದು ನಮ್ಮ ಸ್ವೀಕಾರ ಮಾಡ್ತದೆ. ಇನಿ ರೋಹಿತ್ ಕರಂಬಳ್ಳಿ ಯೋಗೀಶ್ ಶೆಟ್ಟರಿನ ಸಲಹೆ ಸೂಚನೆ ಮಾರ್ಗದರ್ಶನ ಆರ್ನ ಮಾತ ಜವಣಿಯರನ್ನು ಸೇರಿಸುವ ಒಂದು ಪುರ್ಲು ಕಂಠದ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೇರು. ಆ ಕಾರ್ಯಕ್ರಮಕ್ಕೂ ಮಾತಾ ಮಠದ ದೇವರನ ದೈವದ ಅನುಗ್ರಹ ಇಪ್ಪಾಡು. 14ನೇ ತಾರೀಕು ಆಗಸ್ಟ್ ಸ್ವಾತಂತ್ರ್ಯದ ಪೂರ್ವ ದಿನ ಅಂಚನೆ ವಿಶೇಷವಾದ ಎಂಕಲ್ನ ಜನಿವಾರ ಪಾಡಿನ ದಿನಲ ಅಂದು ಅಂಚಾದ ಒಂಜಿ ರೀತಿಯ ಬಾರಿ 16 ತಾರೀಕಿಗೆ ಜನಿವಾರ ಪಂಡ 13 14ನೇ ತಾರೀಕು ಜನಸಾಮಾನ್ಯರು ನಮ್ಮ ಮಾತ ಒಂಜೆ ಬಂತುನ ನಮ್ಮನ ಭಾಷೆ ನಮ್ಮನ ಸಂಸ್ಕೃತಿ ನಮ್ಮನ ಪಾಡ್ದನ ನಮ್ಮನ ಸಿರಿ ಸಂಪತ್ತಿನ ಪ್ರಕೃತಿದ ಸೌಂದರ್ಯ ನೆನ್ನ ಮಾತ ಜನಕ್ಕುಲೆಗ್ಲ ಪ್ರಚಾರ ಮಲ್ಪುನಂಚಿನ ಕೆಲಸ ನಮ್ಮ ತುಳುನಾಡು ನಡಪಡು. ಆಶೀರ್ವಾದ ಮಲ್ಪುವ ಸೂರ್ಯನ ಲೆಕ್ಕನೆ ನಿಗಲ ಕೀರ್ತಿ ಪ್ರಜ್ವಲಿಸಡು, ಚಂದ್ರನ ಲೆಕ್ಕನೆ ತಂಪಾದ ಮನಸ್ಸಿನ ಮುದ ಮಲ್ಪಡಂದು ಪಂಡದು ಎಂಗ್ಲ ಕ್ಷೇತ್ರದ್ದು ಆಶೀರ್ವಾದ ಕೊಡುವುದು. ಆಟಿಡೊಂಜಿ ದಿನ ಕಾರ್ಯಕ್ರಮವು ಆಗಸ್ಟ್ 14ರಂದು ಉಡುಪಿಯ ಬ್ರಹ್ಮಗಿರಿ ಲಯನ್ಸ್ ಭವನದಲ್ಲಿ ನಡೆಯಲಿದೆ. ಬೆಳಿಗ್ಗೆ 10 ಗಂಟೆಗೆ ಶಾಲಾ ಮಕ್ಕಳ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಯಲಿದ್ದು, ಮಧ್ಯಾಹ್ನ 12 ಗಂಟೆಗೆ ಸಭಾ ಕಾರ್ಯಕ್ರಮ ನಡೆಯಲಿದೆ. ಬಳಿಕ 1 ಗಂಟೆಗೆ ಆಟಿದ ಉನಸು ಏರ್ಪಡಿಸಲಾಗಿದ್ದು, ಮಧ್ಯಾಹ್ನ 2 ಗಂಟೆಗೆ ಬಹುಮಾನ ವಿತರಣೆ ನಡೆಯಲಿದೆ. ವಿಜ್ಞಾಪನ ಪತ್ರ ಬಿಡುಗಡೆ ಕಾರ್ಯಕ್ರಮದಲ್ಲಿ ತುಳುನಾಡ ರಕ್ಷಣಾ ವೇದಿಕೆ ಸ್ಥಾಪಕಾಧ್ಯಕ್ಷರಾದ ಯೋಗಿ ಶೆಟ್ಟಿ ಜೆಪ್ಪು, ಉಡುಪಿ ಜಿಲ್ಲಾಧ್ಯಕ್ಷರಾದ ರೋಹಿತ್ ಕರಂಬಳ್ಳಿ, ಕೇಂದ್ರೀಯ ಕಚೇರಿ ಕಾರ್ಯದರ್ಶಿ ಪ್ರಶಾಂತ್ ಭಟ್ ಕಡಬ, ಉಡುಪಿ ಜಿಲ್ಲಾ ಪ್ರಧಾನ ಕಾರ್ಯದರ್ಶಿ ಅಜರುದ್ದೀನ್ ಸುಬ್ರಹ್ಮಣ್ಯ ನಗರ, ಮಹಮ್ಮದ್ ಹ್ಯಾರಿಸ್, ಸದಾನಂದ್ ಜಿ ಪುತ್ರನ್, ಗಣೇಶ್ ರಾವ್ ಉಪಸ್ಥಿತರಿದ್ದರು.